ಬಾರಿ ಶೋಕತ್ತನೆ ಹ್ಯಾಪಿ ಮ್ಯಾರೇಜ್ ಲೈಫ್ ನಿಂಗ್ಲ ಕುರುಂಟು తెలుతూనే పోని ఇంకా కుల్యర జాగిచ్చు ఏ పబరి ఇరుగుతుంది ఫంక్షన్కి బస్సు ఇదే రేని బాబా బుకాపుర విశేష ప్రబల ಭಾರಿ ಬೇಜಾರದ ವಿಷಯ ಬೇರೆ ಇರ ಸಾಂಗ ಎನ್ನ ಸಾಂಗ್ ಕುರುಂಟು ಜಾಗ್ರತೆ ಅಮ್ಮಿ ಮೆತ್ತಾರ ಬರೋಂಡಿತ್ತೆ ಕುರುಂಟುಗು ರಂಜಿತ್ ಗಿಫ್ಟ್ ಓಪನ್ ಅಂತಂದಲ್ಲಿ ದಾದ ಕೊಡ್ತೀರಾ ನಾನು ಫ್ರೆಂಡ್ಸ್ನಾಗ್ಲಿ ಕೊಡ್ತೀನಿ ದಾದ ಅಂತ ಒಂದು ದಾದೆಪ್ಪು ಈ ಗಿಫ್ಟ್ ಅಂದೆ ತುಲೆ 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 ಏ ರಂಜು వాచ్ ఏరేగో నిక్క ఇంకా అలా గ్లాసుಗೆ అప్పండ దాత కొడితే కమ్మిద మూను దాదే అన్న సూపర్ అవైట్ రంజిత్ నిన్న ఫోటో ఇట్ హ్యాపీ మ్యారేజ్ లైఫ్ సూపర్ ಬಾರಿ ಶೋಕತ್ತನೆ ಹ್ಯಾಪಿ ಮ್ಯಾರೇಜ್ ಲೈಫ್ ಲೈಟ್ ಇದೆ ಫೋಟೋ ಉಂಟು ಹಂಚಲಾದುಂಟು ಫಟಂಜಿ ಆಯ್ತು ಲೈಟ್ ಇದೆ ಫೋಟೋ ಕೊಡ್ತೇನೆ ಎಂಚ ಖುಷಿ ಆಪಡ ಖುಷಿ ಆಪಡ ಎಂಚಾಪುನಕ್ಕ ಲೈಟ್ ಇದೆ ಫೋಟೋ ಎಂಚಾಪುನ ಪಾತಿರ್ಲಿ ನಾನು ಪಾತಿರಲಿ ರಂಜಿತ್ಗೆ ಸುಮಾರು ಗಿಫ್ಟ್ ತಿಕ್ಕೊಂಡೆ ಶಾಯಿನೇ ಕಡೆ ಪುಡಿ ರಂಜು ಇದ್ದಾರೆ ಎಲ್ಲ ಲೈಂಟು ಒಂದು ಆಯ್ ಆಯ್ ನನ್ನ ಬ್ರೋ ಚಿಕ್ಕಪ್ಪನವಾಗಿ ಒಂದು ಏನಕ್ಕ ಗೊತ್ತನದೆ ನಿಂಗ್ಲ ಕುರುಂಟು తెలుతూనే పోని క్యూట్ లాల్ ಇಂದು ಯಾರು ಕೊರನ ಗಿಫ್ಟ್ ಇಂದು ವಾಲ್ ಯೂಟ್ಯೂಬರ್ ರಂಜಿತಾ ಬತ್ತೀರ್ ಕೊಡದೆನ್ನ ಮದ್ರಂಗಿದ ಆರ್ಟಿಸ್ಟ್ ತೋಜಿ ಇಂಚು ಬಲೆ ಹಾ ಕೊಡಿರೋದಾನ ಕ್ಲೀನ್ ಇಜ್ಜಿ ಕ್ಯಾಮರಾ ಇವತ್ತು ಬುಲ್ದ ತಂಬೇರು ಅಲ್ಲ ಬುಲ್ದಿದ್ದಾರೆ ಹಾಂ ಬುಲ್ದಿದ್ದಾರೆ ಮೂರಲ್ಲಿ ಬಲೆ ಬಲೆ ಅಲ್ಲ ಕೊಳ್ಳಿ ಐಕೆ ಬನ್ನಿ ಅದು ಬಲಿ ಏಪ್ ಇತ್ತೇನ 4 ಗಂಟೆಗೆ ಶುರು ಅಂತ 4 ಗಂಟೆಗೆ ಮೀಯಲೆ ರೂಪಾಯಿ ನಾಚಿಗೆ ಬಂಡ ಅಯ್ಯೋ ಪೌಡರ್ ನೋಡ್ಚಾ ಮಲ್ಲ ಪಗವಣ ಬಲೆ ತೂಜಿನ ಮರ ಬಿಟ್ಟು ಉಂಟಲ್ಲ ವಿಡಿಯೋ ಅಬ್ಬಾ ಯಾನೇ ಬಂದು ನಿಜ್ಜಿ ಮುಗ್ಲೇ ಬಂತೆ ನಮಸ್ತೆ ಹೊಸ ಜನ ಒಟ್ಟು ಗುದ್ದಾರ ಮೋದಿನ ಅಭಿಮಾನಿ ಮೋದಿನ ಅಭಿಮಾನಿಗಳು ಜಂಗ್ಲಿತ ಬಿದ್ದಾಡೊಂದಿಲ್ಲ ಸಂಬಂಧದ ಅಡಿ ಬಿದ್ದಾಡೊಂದಿಲ್ಲ ಅಂಚೆ ಮಾತೆಲ್ಲ ಬರೋದಿಲ್ಲ ಜಸ್ಟ್ 5 ಮಿನಿಟ್ಸ್ ಇತ್ತೆ ಮುಲ್ಪ ಗಾಡಿ ಬಿಡುಪ ಅಲ್ಲಂಜಿತ್ತಿನ ಉಂಡ ಆಫೀಸ್ ರಟ್ಟನ ಅತ್ತ ತೀರತ್ ಆಫೀಸ್ ರಟ್ಟನದೇನಿ ಏನಾಗುತ್ತೆ ಮಾಮು
ಅಂದ ಸೀದಿಂಚಿಗೆ ಕೊಕ್ಕ 10 ಪಾತರ್ಲಿ ರಡ್ ನಂಜಿ ರಡ್ ಪಾತೆ ಬೇತೆ ಬೇತದಾಲೆಜ್ಜ ಪನೆ ಪುತ್ತಲೇರಿನ ಅಭಿಮಾನಿಯರು ఆయన ఇరవై ಬರೀ ಒಂಜಿ ಏತ ಅಮಾಸರ ಮಾರ್ರೆ ಅಮಾಸರ ಮಾರಿ ಬಲೆ ರಡ್ಡು ಬನ್ ಬಲೆ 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 ఇంక కుల్లేర జాగిజ్ మీరు ఎక్కడి నుంచి బొప్పాడు లేరు బో ಬೇರೆ ಏಪ ಬಾರಿ ಇರುತ್ತದೆ ಫಂಕ್ಷನ್ಗೆ ಬಸ್ ಇದೇ ಏರ್ನೇನಿ మీరు దాదానే ఎక్కడ నుంచి మనవరికి ఎంత వదిలేరు దాదానే ನಂಕಿತ್ತೆ ಡಿಜೆ ಬೋರ್ಡ್ ఇందా దూచాలి ఎప్పుడే అంటే దూచే పడలే దూచే ಜಿಗು ಜಲ್ಲಿ ಪೊನಸುಗಿ ಪನ್ನಡ ಕಾಲಂತ ದೂಜೆ ಮಾಡ್ಲೆ ದೂಜೆ ಮಾಡ್ಲಿ ಬಾಬಾ ಬುಕಾಪುರ ವಿಶೇಷ ಪ್ರಬಲ ಆಯ್ತಲ್ಲ ಡಿಜೆ ಮಾಡ್ತೀರಿ ಭಾರಿ ಬೇಜಾರದ ವಿಷಯ ನಮಗೆ ಜಾಯಿಂಟ್ ಬೋನಾಗೆ ಡಿಜೆ ಜನ ಇಲ್ಲಲೇ ಇಜ್ಜಿ ಡಿಜೆ ಬುಕ್ಕೋಡಿ ಇಲ್ಲೆಲ್ಲ ಉದ್ಯೋಗದಲ್ಲ ಉಂಟು ಐಟ ಅನ್ನಲಿ ಬುಗ ಎಲ್ಲ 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 ಕತ್ತಲೆಗೆ ಬಲಿ ಮಾಮ್ ಎಲ್ಲ ಕತ್ತಲೆಗೆ ಬಲಿ ಎಲ್ಲ ನೈಟ್ ನಲಿ ಬುಗ ಎಲ್ಲ ದಾಲೆಚ್ಚದ ಬೇತೆ ಎಕ್ಸ್ಟ್ರಾ ನಟ್ ಬಾಕ್ಸ್ ಬಲ ಎಲ್ಲ ಕತ್ತಲೆಗೆ ನಲಿ ಬುಗ ಎಲ್ಲ ಕತ್ತಲೆಗೆ ಅಂದ್ ಕ್ಯಾಮರಾ ಬಿಡವು ಮಾರೆ ಈರು ಸಿಂಗಾರ ಈರು ರಿಕ್ಷಾ ಡ್ರೈವರ್ ಬಾಲೆ ಬಾಲೆ ಸ್ಟೂಡೆಂಟ್ ರೀಲ್ಸ್ ಆರ್ಟಿಸ್ಟ್ ಡ್ಯಾನ್ಸರ್ ಆಪುನ ಕನಸಿನ ರಾಣಿ ಆವಾ ಇರ ಅಭಿಪ್ರಾಯ ಜೋಲ್ನಿ ಆಪುಂಡು ಆಪುಂಡು ಆವಡ್ಡೆ ನಮ್ಮೋಡು ನಮ್ಮ ಸೇರ್ಗೊಟ್ಟಿಗೆ ಕಾರ್ಯಕರ್ತರ ಬನ್ನಿ ಪದ್ಯಾನ್ ಬೇದಂಡರ್ ಮರತ್ತಿನ ಪದ್ಯ ಭಾರತದಲ್ಲಿ ಅತಿ ಹೆಚ್ಚು ಮಾರಾಟವಾಗುವ ಸ್ಕೂಟರ್ ಯಾವುದು? ಆನ್ಸರ್ ಯಾನ್ ಬೈಕ್ ಹುಡುಗನೆ ಯಾಕೆ ಗೊತ್ತಿಜಿ ಪಲ್ಲೆ ಗೋವು ಹೋಂಡಾ ಕಾಂಚನ ಹೋಂಡಾ ಬೇರೆ ಬಣ್ಣ ರೇಂಜಿನ ಕರೆಂಟ್ ಸಿ ಎನ್ ಜಿ ರಿಕ್ಷಾ ಬೇರೆ ಮಂಡ್ರೋಟಲ್ಲಿ ಪೊಡ್ಚಿ ಮಂಗಾಮಂಡು ಮಂಡ್ರೋಟಲ್ಲಿ ಪೊಡ್ಚಿ
ಆರು ಮಂಡ್ರೋಡ್ ಎತ್ತು ವೈಟೆಲ್ಲ ಹೋಗ್ಯಾರ ಅನುಭವ ತಜ್ಞಿ ಸಿ ಎನ್ ಜಿ ಉಪ್ಪಿನಂಗಡ್ಡೆ ಮಾತ್ರ ಇಪ್ಪನದೆ ಪುತ್ತರಡುಂಡೆ ಓಲುಂಡು ಬಿಟ್ಲಾಡು ಪುತ್ತರಡು ಓಲುಂಡು ನಗರಡು ಬಿಟ್ಲಾಡು ಬೊಬ್ಬೆಕೇರಿಡು ಉಪ್ಪಿನಂಗಡ್ಡೆ ತೆರಿಯಂದು ಶಂಕರ್ದ ಬೇರೆ ಫ್ಲೈಟ್ ತೆಪ್ಪಡತಿ ಅಪ್ಪಗ ಇಷ್ಟದ ರಿಕ್ಷಾಡ್ ಬೆಂದು ಫ್ಲೈಟ್ ತೆಪ್ಪನ ಅಂದಾಜಿರಲೇರೆ ಕಿರ್ನ ಕನಸು ನರಸವಾಡೆ ಐಫೋನ್ ತೆಪ್ಪೋಣ ಹೇಳ್ತಾರೆ ಫ್ಲೈಟ್ ಇರ್ಬೋಪಾರಿ ಬೋಪಾರ್ ಎಂಕ ಚೂರು ಮುಟ್ಟೆ ನೈಟ್ ಬಾಡಿಗೆ ಗೊತ್ತಾ ಆಂಡ ಈರಾಲೆ ಪೈಲಟ್ ಅಪ್ಪ ಪೋಯಿನ ಕಾಪುಂಡು ಎದುರುಡೆ ಗಾಡಿ ಹೊತ್ತೇನೆ ಕೊಂಡು ಅರ್ಧ ಆಯ್ಕೊಂಡು ಅರ್ಧ ಮೂಲಿ ಬರಂದಿಲ್ಲ ಪೋಲೆ దాదా బంజివేనా అప్పుడా బచ్చుండు కుళ్ళు తినేది ఎంక్లే వచ్చాడు యబ్బా ರಂಜಿತ್ ನಂಜಿ ಮದ್ಮೆ ಡಿನ್ನರ್ ಗಂಜಿ ಏತು ಜನ ಮಾರೆ ನಂದು ಇರೇ ಮದ್ಮೆ ಆತನಿಗೈತಿ ಮುರಣಿ ಬಾರಿರ್ತಾರೆ ಇಂಕ ಮದುವೆ ಉಂಡು ಅಂದ್ರೆ ನನ್ನೊಂದು ಜಾಲೆ ಎಂದು ಆರಬ್ಬ ಬುಕ್ಕ ಮದ್ಮೆ ಅಂಡ ರಜನೆ ಒರಿಯಾಗೆ ಮದ್ಮೆ ಆಪುಂಡ ಅಂದೆ ಬುಕ್ಕ ಸಭೆಯಲ್ಲಿ ಸಭೆ ಅವು ಬರ್ಚಿ ಬೇರೆ ಇರ್ನ ಸಾಂಗ ಎನ್ನ ಸಾಂಗ್ ಯಾಮರೇ ಪಂತೇನು ಪಂಡು ಉದಯ ಪನ್ನಿದೆ ಯೂಟ್ಯೂಬರ್ ನೆಗ್ಲೇ ಇರಬಹುದು போய் ಪುರ್ಲು ಜವನಿ ಏನು ಪುರ್ಲು ಜವನಿ ಇದು ಜವನೇನಾ ಪಾತಿರ್ಲಿ ಪುರ್ಲು ಜವನಿ ಮುನಿಪಿ ಅಯ್ಯೋ ತೆಲಿಕ್ಕೇನತ ಚಪ್ಪಲ್ ಮಿತ್ತಿದಿ ಕಣ ನೊಂಜೆ ಆಕ್ಷನ್ ರಾಜಸ್ಥಾನ ಬರ್ಬೇಕು ಒಂಜೇ ಒಂಜಿ ಡೈಲಾಗ್ ಕರ್ನಿಂಚಾರ್ನ ಒಂಜೇ ಒಂಜಿ ರಾಜ್ಯಕ್ಕೆ നമ്മുടെ ചാനലിലേര് നമ്മുടെ സുമാർ ചാനലിലേരി ಇದು ದೀಪ ಕನ್ನೆರೆ ಮತ್ತು ವಿಶೇಷಗಳು ಹೌದು ಗಮ್ಮತ್ತು ಜೋರು ನೋಡಿ ಎಷ್ಟು ಜನ ನಮ್ಮೊಟ್ಟಿಗೆ ಸುಮಾರು ಜನ ಇದ್ದಾರಲ್ಲ ಹೆದರಿಕೆಲ್ಲ ನಮಗೆ ಒಟ್ಟಿಗೆ ಸುಮಾರು ಜನ ಬಂದಿದ್ದಾರೆ ಆ ಕುರುಂಟು ನಂಜಿ ಗಟ್ಟಿ ಬತ್ತಲ್ಲಿ ಅವು ಮೈನ್ ಈ ಕುರುಂಟು ಅಂದು ಕೊರಿಯರ್ ಕುರುಂಟನಿಗೆ ಎಂಕ್ಲ ಕೊರ್ಪು ಜಾಗ ಅಕ್ಕ ಕುರುಂಟು ಉಂಡು
ಬುಡಿಯರಿಜ್ಜ ಗಟ್ಟಿ ಬತ್ತೊಲ್ಲಿ ಈರ್ಲ ಗಟ್ಟಿ ಅದೊಲ್ಲಿ ಕುರುಂಟು ಜಾಗ್ರತೆ ಅಮ್ಮಿ ಮೆತ್ತಾರ ಬರೋಂಡಿತ್ತೆ ಕುರುಂಟುಗು ಒಂದು ಅಲ್ಲಿ ತೆಲಿಕ್ಕೆದ ಬೊಲ್ಲಿ ಕುರುಂಟುನು ಇತ್ತೆ ವಿಲ ಇವತ್ತು ಪುಡ ಅಂಜಿ ಮುರಿದು ಕೊರ್ಪುಣ ಒಂಜಿ ಸಂದರ್ಭ ಒಂತಿ ಒಂತಿ ಹಾಂ ಇತ್ತೆ ಕುರುಂಟು ಮುರಿದು ಕೊರಿ ಇರುಂಡ ಕುರುಂಟು ಇತ್ತು ವೆಲ್ತ ಹೋಗ್ಬಿಡೇನ ನಾವೆಲ್ಲ ಇದ್ದೇವೆ ನಿಮ್ಮ ಸೈಡ್ಗೆ ಆ ರಕ್ಕ ಬನ್ನಡ ಕಡೆ ಅವನು ಮನೆ ಆತಿ ಅವರಿಗೆ ಕಾಲು ಹಿಡೀರಿ ಕಾಲು ಹಿಡಿಬೇಕು ಇಬ್ಬರದ್ದು ಸಹ ಆಯ್ತಾ ಇಬ್ಬರದ್ದು ಖುಷಿ ಆಯ್ತಾ ಅಂದ ಅಂದ ಮಾರ ಒಂಜಿ ಲೆತ್ತು ಜರತೆ ನಿಗಳ ಜನಕ್ಕುಲ ಮಾರ ಅತಿ ಆ ಬಡ್ಚಿ ಬಡ್ಚಿ ಅತ್ತ ಕೋಪ ಅಂತನೇ ಎತ್ತು ಏನಲ್ಲ ಒಂಜಿ ಲೆತ್ತು ಜರತೆ ಯಾನು ಒಟ್ಟಿಗೆ ಎಲ್ಲ ಕುಲ್ಲು ದಿತ್ತೆ ಇತ್ನಾರ ಪಾಸ್ಟ್ ದಿನ ಹೊಂದಿತ್ತೇರೆ गाइस इंक्ला पिदाडिया पुन्न चूर्लेट पंड पुन्न शुक्रवार इट्ला बुर्ದು ಕೊಟ್ಟಿರ್ತಿ ಅಂಚಾಗ್ಲು ಬಂದೊಟ್ಟ ಡ್ಯಾನ್ಸ್ ಮಂತೋ ಒಂದಿತ್ತ